ನಮ್ಮ ಜವನೇರು ಪೂರ ಒಂಜಿ ಬಿರಿಯಾನಿ ಮಲ್ಪುಗ ಅಂತ ಬಂಡೇರು. ಐಕ್ ವಾ ಬಿರಿಯಾನಿ ತೂನಾಗ ಬೆದ್ರುಡು ಈ ಸಲ ಮಲ್ತು ತೂಕ ಅಂಚ ಬೆದ್ರು ನಾಡೊಂದು ಗೊಡ್ಡೆರ್ಬುಲ್ನ ತೋಟ ಪೋಯ ಗೊಡ್ಡೆರ್ಬುಲು ಧರ್ಮಗು ಬೆದ್ರು ಕೊರಿಯರ್. ಅಂಚ ಐನ್ ಪೂರ ಗರ್ಗಸಿಡ್ಲ ಕತ್ತಿಡ್ಲ ಕರ್ತದು ಐನ್ ಮೂರ್ಯರ ಪ್ರಯತ್ನ ಬತ್ತ ಅಂಡ ಗರ್ಗಸಡು ಮೂರರೆ ಪೊರ್ತು ಪೋಪುಂಡು. ಅಪ್ಪ ಒಂಜಿ ಕೃಷ್ಣನ್ನೇ ಬಂದುಲ್ಲೇರು ಕೃಷ್ಣಣ್ಣ ನಡೆ ಬೆದ್ರು ತುಂಬೊಂದು ಪೋಯ ಆರು ಆ ಪೊರ್ಲುಡು ಸೈಜ್ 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 ಮಲ್ತು ಕಟ್ ಮಲ್ತು ಕೊರಿಯರ್. ಅಂಚ ಗೊಡ್ಡೆರ್ಬುಗ್ಲ ಕೃಷ್ಣನ್ನಗ್ಲ ಬೊಕ್ಕ ನಮ್ಮ ಬಿರಿಯಾನಿ ಮಲ್ತಿನ ಜಾಗೆದ ರಾಜನ್ನಗ್ಲ ಇಂಕುಲು ಸುರುಕು ಸೊಲ್ಮೆ ಸಂದಾವ. ಆಂಡ್ ಅಗ್ನಿನ್ ಲೆತ್ತೆರು. ನಮ್ಮಲ್ಪ ಈ ಮಂಜಲ್ ಬೆದುರು ಮಾತ್ರ ದಿಕ್ಕುನು. ಬೊಕ್ಕ ಆಮೇಟು ಪೂರ ಬಲ್ಕೋ ಬ್ಯಾಂಬು ಅಂಚ ಪೂರ ಪನ್ಪೆರು ಅವು ಪಚ್ಚೆ ಬ್ಯಾಂಬು. ಉಂದು ಮಂಜಲ್ದ, ಈ ಮಂಜಲ್ದ ಬೆದುರು ಪಾಡೋಡು ದಂಡ ಸುರು ಸಮ ಕೊದ್ಯೋಡು, ಐಟಿತ್ತಿನ ಪುರಿ ತಾಲೆತ್ತಿನ ಸೈಯೋಡು, ಬೊಕ್ಕ ಪುರಿ ಪೂರ ಕ್ಲೀನ್ ಮಲ್ಪೋಡು. ಅಂಚ ಇತ್ತ ಐನ್ ಬೆಚ್ಚ ನೀರಿಗೆ ಪಾಡ್ದು ಕೊದ್ಯ ಒಂದುಲ್ಲ ಒಂತೆ ಪೊತ್ತು ಮುರ್ಕೊಡವು ಫುಲ್ಲು ಉಲೈಬೋದು ಒಂತೆ ಕೊದ್ದು ನನಲ ಉಂಡು. ಎಂಕ್ಲು ಸುಮಾರು ಒಂಜಿ 15 ಪೀಸ್ ಕಾಣ ಚಂಡಿ ಆತಂದು ನುಂಗವನ ಕ್ರಮ ನಿಕ್ಲೆಗೋಲ ಬೋರ್ಡ್ ಒಂಜಿ ಸ್ಪೆಷಲ್ ಇದ್ದಾನ ತೂಲೆ ನಿಕ್ಲೆ ಎಂಚ ದೀತೇರು. ಬಾಯ್ಲರ್ ಕೋರಿ ಕಾಣದನಿ ದೆಕ್ಕೊಂದಿಲ್ಲ ಪೊರ್ಲು. ಈ ಜನಕ್ಕೆ ಒಂಜಿ ಫೋನ್ ಎಂದೆ ಬೋಲ್ ಫೋನ್ ಬಿಡ್ಪುಜಿ. ಯಾನ್ ಒಂಚೂರು ಬಿಸಿ. ಬಿಸಿ ಕೋರಿ ದೆಕ್ಕು ನೆಟ್ಟು. ನಮ್ಮ ಅಡಿಗೆ ಅಡಿಗೆ ದೆಟ್ಟುಲ್ಲ. ಬಂದಾಗ ತೋಪು ಕುಡ್ದು ಬರ್ತೀನಿ. ಬೊಕ್ಕ ಮೂಲೊಂಜಿ ನೆರೆ ಕೆರಡಿ ವ್ಯವಸ್ಥೆ ಆಂಡಿ. ಈ ಅನ್ನೇರು ಬಂದಾಗ ಲೇಟ್ ಮೆರ್ನ ಗುರ್ತೊಂಡ ಮೇರ್ ಮೇರ್ ಲೇಟ್ ಪೂರ ಮಲ್ತನ ಅಡಿಗೆ ಭಟ್ರು ಇಂಕಲ್ ಇನ್ನು ಯಾರು ಮೇರು ಹೆಲ್ಪರ್. ಸರಿ ದಕ್ಕಿಯ ಸರಿ ದಕ್ಕಿ ಕ್ಲೀನ್ ಪೂರ ಕ್ಯಾಟ್ರೆಸ್ ಕೊನೋಡು ಮುಕುಲು ಕೋಡು ದೆಕ್ಕೊಂದುಲ್ಲೇರು ಅದನ್ನ ತೆಲಿಪುನೆ ಮದುವೆ ದೆಕ್ಲೆ ಬೇಗ. ಹಾಂ ಸರಿ ಸರಿ. ಹ್ಞೂ ಹ್ಞೂ ಅಂದಿದೆ ಬರ್ತೀರಿಗೆ ಒಂದು ಗುದ್ದಾರೆ. ಇದೇನು ಬಡಿತು? ಒಂದು ಮೇಕಿ. ಗುದ್ದಾರೆ ರಸದ್ದು ಗೊತ್ತ. ಗುದ್ದಾರೆ. ಕುಕ್ಕರ್ ಸಣ್ಣ ಮೂರೊಂದುಲ್ಲೇರು ಓಲು ಓಲಿತ್ತಾರೆ ತುಂಬು ಅಡಿಗೆ ಇರ್ತಾರ ಓಲು ಕ್ಯಾಟ್ರಸ್ ಹಾಕಿ ನೋಟಿಗೆ ಇರ್ತಾರೆ. ಬಂದ ವೇಲೆ ಜನ. ಹಾ ಪೂರ. ಬಂದ ವೇಲೆ. ಹೂ ಮಾತಾ ಮಾಡ್ತೇವಲ್ಲ. ಓ ಪೂರ ಮಾಡ್ತಾರೆ. ಮಾತಾಡ ವೇಲೆ ಅಂತ ನಾನು. ಈ ಬೇರೆ ಅದ ಬಾಜಲ್ಲ. ಕಾಯಿ ಮುಂಚಿ. ಶುಂಠಿ. ಶುಂಠಿ. ಬೆಳ್ಳುಳ್ಳಿ. ಬೆಳ್ಳು ಬೆಳ್ಳುಳ್ಳಿ. ಅದಾದ ಪಿರೋಡ್ ಮಕ್ಕಳು ಮಾಡ್ಕೊಂಡು. ಉಪ್ಪಡಿ ದಾದನ್ ಬರಚ್ಚಿ. ನಮ್ಮ ಕಾಯಿ ಮುಂಚೆ ಕಮ್ಮಿ ಗುದ್ದೆ. ಇದು ಗುದ್ದು ದೆಟ್ಟ ಅಭ್ಯಾಸ ಉಂಡತ. ಜಲ್ಲಿ ಗುದ್ದಂತೆ ಜಲ್ಲಿ ಗುದ್ದಂತೆ. ಸಣ್ಣ ಅವಡು ಸಣ್ಣ ಅವಡು ಅಲ್ಲ ರಟ್ಟೆರ ಬರಿಜ್ಜಿ. ಇಕ್ಕಿನ ಕೋರಿಗೆ ಇತ್ತೆ. ಕಾಯಿ ಮುಂಚಿ ಪಾಡಿಯರು. ಫ್ರೈ ಮಂತಿನ ನೀರುಳ್ಳಿ. ಹಾಂ, ನೀರುಳ್ಳಿ ಒಂದು ದುಂಬೆ ಫ್ರೈ ಮಲ್ತಿ ಇತ್ತಂడి. ನೀರುಳ್ಳಿ ಪಾಡೊಂದುಲ್ಲ ಇದು. ಇದು ಎಂಜ ಮದಪುಂಡ? ಪುದೀನ ಸೊಪ್ಪು. ಪುದೀನ ಸೊಪ್ಪು ಎಂಗ್ಲ ಅಡಿಗೆದ ಭಟ್ರು. ಕೊತ್ತಂಬರಿ ಸೊಪ್ಪು. ಕೊತ್ತಂಬರಿ ಸೊಪ್ಪು. ಅದೇ ಅದೇ ಉಪ್ಪ. ಬೊಕ್ಕ ಬೇತೆ. ನೀರ್ಲಿ ಬರ್ತಾರೆ. ಹೋಗ್ಬೋದು. Black pepper. ಓ ಎಡ್ಡೆ ಮುಂಚಿದ ಪೊಡಿ. ಮುಂಚಿದ ಪುಡಿ. ಮುಂಚಿದ ಪೊಡಿ. ಅಂತ ಗರಂ ಮಸಾಲ. ಗರಂ ಮಸಾಲ ಪಾಡ್ಲಿ ಪಾಡ್ಲಿ. ಐಕ್ ಉಪ್ಪು ಪಾಟ್ರಿಜ್ಜ ಉಪ್ಪು ತಗನ್ಲಿ ಕೊಜಪಾಡೊಂದುಲ್ಲ. ಶುಂಠಿ ಪಾಟ್ರಿಜ್ಜ. ಗುದ್ದುದೇರಿ ಅಕಡೆ ಗುದ್ದುದಿನ ಶುಂಠಿ ಲೆಂಜಿನ ಎಲ್ಲ ಪಾಡಿ ತಿತ್ತು ಬಂದಲ್ಲ ಗಾಳಿ ಗಾಳಿ. ಅವಿಂಜ ಮಾಡಿ ಮಂಜಲ್ದ ಹೊಡಿಯ ಮಂಜಲ್ದ ಪೊಡಿ. ಜೋ. ರುಚಿಗೆ ತಕ್ಕ ಅಷ್ಟು. ಕಡ ಗುದ್ದುದು ಇತ್ತಿನ ಶುಂಠಿಲ ಬೆಳ್ಳುಳ್ಳ ಪಾಡೊಂದುಲ್ಲ, ಟೇಸ್ಟ್ ಅತ್ತು. ಇದು ಗುದ್ದುದು ಪೊಡಿ ಮಲ್ತಿನ ಶುಂಠಿಲ ಬೆಳ್ಳುಳ್ಳ. ಮಿಕ್ಸ್ ಮಾಡ್ಕೊಂಡು ಕೈ. ಮೂರು ದೀತಿನ ಟೊಮೆಟೊನು ಪಾಡೊಂದುಲ್ಲೇರು. ಅವಿರ್ದ ಬೊಕ್ಕ ಇನ್ನು ಪೊರ್ಲುಡು ತಿರ್ಗಾವೇರು. ಸರಿ, ಮರತ ತಡ್ಕ ಪಾಡ್ದ ಇನ್ನು ಪೊರ್ಲುಡು ಸೋಕುಡು ಮಿತ್ತುಲೆ ಸರಿ ಬೆರಕೆ ಆತಂಡು. ಆ ಕೋರಿದ ಮಾಸಕ್ಕೆ ಪೂರ ಇತ್ತಿನ ಈ ಮಸಾಲೆ ಪೂರ ಸಮ ಮಿಕ್ಸ್ ಆತಂಡು. నేను ಒಂತೆ ಪೊರ್ತು ದಿಯರೆ ಉಂಡು. ಆಮೇಟ್ ಬೆದುರು ಬೇಯೊಂದುಂಡು ತುಲೆ. ಬೆದುರು ಬೇಯ್ತದೆ, ಐನ್ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆರ್ ಪೊರ್ಲುಡು. ಒರ ಪೆರೆಸಿದ ಬೊಕ್ಕ ಕುಡ ಬೆಚ್ಚ ನೀರು ಪಾಡ್ ದೆಕ್ಕೆರುಂಡು. ಇನ್ನು ಕೋಲ್ ಬಾರ್ದು ಕ್ಲೀನ್ ಮಾಡ್ಬೇಡ ಬರ. ಅದು ಅಂಚೆ ಬರ್ಪುಜಿ, ಅವು ಉಲೈ ಬೀ ಬೇತುಂಡು ಉಲಾಯ್ದ ಬೋದು. ಆಯ ಪೊಕ್ಕಡೆ ಕುಟ್ಟು ನಾವು ಟೈಮ್ ಪಾಸ್ ಆಯ್ತು. ಪೂರ ಪೆರೆಸುದ ಸೋಪುಡು, ಬಾರಿ ಸೋಪುಡು. ಇತ್ತೆ ಟೀಚರ್ ಇತ್ತೆ ನಾನು ಇನ್ನು ಪೊರ್ಲುಡು ದೆಕ್ಕೆರುಂಡು. ದೆಕ್ಕದು ಕುಟ್ಟುಂಟು. ಮಸ್ತ್ ಬೇಲೆ, ಬಾರಿ ಸುಲಭದ ಬೇಲೆದ ಅಲತ್ತು. ಬೆದುರು ಬೇಯ್ತದು ತುಲೆ ಐತ ಉಲ ಹಿಡ್ದು ಪುಗೆ ಬರ್ಪುಂಡು. ಪೆರೆಸನಾಗ ನಿಕ್ಲೆ ತೋಜುನ ತಾವು ಧೂಳತ್ತು ಬೆದುರುದ ಬೇಯ್ಪಾದಿನ ಪುಗೆ. ನುಪ್ಪುಗು ಅರಿ ಮಾಡೋದುಲ್ಲೇರು. ಇದಕ್ಕೂ ಒಂಜಿ ಎಲ್ಮಿಂದ ಬಾಜನೆಗೆ ತೊಂದ ಇನ್ನು ಪಾಡ್ದು ಈ ಅರಿನ ನಮ್ಮ ನೀರಿಡು ನುಂಬುದು. ಅತ್ ಲುಂಬುದು ಪಾಡ್ನ ಇಂದಾಲ ನೀರಿಡು ಬೊದುಲ್ ಪಾದಿಯ ರೆಜ್ಜಿ ಇಂಡಿಯಾ ಗೇಟ್ ದಕ್ಕಲ ಅಂಚ ಡೈರೆಕ್ಟ್ ಐನು ಬೊದುಲ್ಪದೆ ಪಾಡ್ನ. ಇತ್ತ ತಪಲೆಗ್ ನೀರಿಗೆ ತೊಂದು ನೀರಿಗೆ ಚಕ್ ಚಕ್ಕೆ ಪಾಡ್ಡು, ಐದು ಬೊಕ್ಕ ಸ್ಟಾರ್ ಪಾಡ್ಡು, ಲವಂಗ ಪಾಡ್ಡು, ಚಕ್ಕೆದ ಇರೆ ಪಾಡ್ಡು, ಇಂಚ ಪೂರ ಪಾಡೊಂದುಲ್ಲೆರ್. ಏಲಕ್ಕಿ ಪಾಡ್ಡು, ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡಿಯರು ಅಂತೆ. ಐದು ಬೊಕ್ಕ ಒಂದು ಬಿರಿಯಾನಿದ ಇರೆ ಪನ್ಪೇರು, ಅವು ಅಲ್ಪ ಇತ್ತುಂಡು. ನಮ್ಮ ಕನದಿನತ್ತು ಮಲ್ಪುನ ಜಾಗೆದ ಅಲ್ಪ ಇತ್ತುಂಡು. ಅವು ಪಾಡಿಯ ಬೊಕ್ಕ ಉಪ್ಪು ಪಾಡಿಯರು. ಇತ್ತ ಉಪ್ಪು ಪಾಡೊಂದುಲ್ಲ. ಇತ್ತಲ್ಲಿ ಈತ್ ಮಸಾಲ ಪೂರ ಪಾಡಿಯ ಬೆರಕೆ ಮಲ್ತದೆ. ಒಂತೆ ಎಣ್ಣೆ ಪಾಡೊಂದುಂಡು, ಒಂತೆ ನೆಯ್ಯಿ ಪಾಡೊಂದುಲ್ಲ. ಒಂದು ನಡ್ಡು ಪಾಡ್ತಿತ್ತ ಒಂತೆ ಕೊದ್ದೆರೆ ದಿವೋಡು. ಕೊದ್ದೆರೆ ಕೊದ್ದಿ ಬೊಕ್ಕ ನಮ್ಮ ಅರಿ ಪಾಡು. ನೀರು ದೆಕ್ಕದಿನ ಅರಿ ಬಿರಿಯಾನಿ ದಾರಿ ಐನು ಪಾಡೊಂದು ದೆಕ್ಕದಿನ ಬಿರಿಯಾನಿ ದಾರಿ ಪಾಡೊಂದು ದಾಲ ಅಂಚ ಪಂಡ ಪಂಡ ನಡುಟು ದಾಲ ಹೆಚ್ಚು ಕಮ್ಮಿ ಇತ್ತೆ ಸುಧಾರ್ತೊಂದು ಪೋಡು. ಈಗ ಬಯ್ಯನ ಕೊರ್ಕ ನಂಗೆ ಕೈಬಾರ್ದಂದಿಗೆ ಹೋಗುಂಡು. ಐದು ದಾಂಡು ಇತ್ತೆ ಅರ್ಥೊಂದುಲ್ಲೇರು. ಬಾವಡೆ ಮುಚ್ಚಿದ್ದು ಐತ ನೀರನ್ನು ಗುತ್ತೊಂದುಲ್ಲೇರು. ಭಾರಿ ಜಾಗ್ರತೆ ಅವಡು. ಕೈಕಾರು ಪೂರ ಬೂರ್ನ ಬೇರೆ ಒಂದು ಪೂರ. ಇತ್ತ ದೆಕ್ಕಿನ ಬೆದುರುಗು ಸುರು ಕೋರಿ ಜಿಂಜ ಒಂದುಲ್ಲೇರು. ಆ ಮಸಾಲೆ ಅಂತ ಒಯ್ತದ ಪೂರ ಆತನ ಆ ಕೋರಿನ ಸುರುಕು ಜಿಂಜ ಒಂದುಲ್ಲ. ಐದು ಬೊಕ್ಕ ಬೇಯ್ಪಾದಿನ ನುಪ್ಪು ಉಂಡತೆ. ಕಡೆ ಪೂರ ಬೇಯರಿಜ್ಜು ಬೇಯ್ತಂಡ ಅವು ಪಾಯಸ ಆಪುಂಡು. ಅಂಚ ಒಂತೆ ಅರ್ಧ ಬೇಯ್ಪಾದು ಗಟ್ಟಿ ಆಪುನೆಟ ನುಪ್ಪು ಬೇಯ್ಪಾದು. ಐಕ್ ನುಪ್ಪು ಹೊರ ಕೋರಿ, ಐದು ಬೊಕ್ಕ ನುಪ್ಪು ಕೂಡ ಕೋರಿ ಜಿಂಜವಡು. ಐದು ಬೊಕ್ಕ ಕೂಡ ನುಪ್ಪು ಕೂಡ ಕೋರಿ ಬೊಕ್ಕ ಮಿತ್ತು ಒಂತೆಲೆ ಆರು ನೆಯ್ತ ಡಬ್ಬೆಡ್ ಒಂಚೂರು ನೆಯ್ ಮೈತೊಂದು ಉಲ್ಲೇರು. ಐದು ಬೊಕ್ಕ ಇತ್ತೆ ಒಂಚೂರು ಬಾರದಿರೇನು ಬಾಡವಡು. ಬಾಡಾಯಿ ಬೊಕ್ಕ ಐನು ಪೊದ್ದಿದ್ದು ಆ ಬೆದುರುದ ಮಿತ್ತ ತಲ್ಲೋಡು. ಐದು ಬೊಕ್ಕ ಈ ಬೆದುರುದ ಇರೆಕ್ ಬಾರದಿರ ಅಂಚೆನೆ ಬುಡ್ಡ ಅವು ಗೆಂಡ ತಾಗನ ಪೊತ್ತೆರ್ಲ ಪೊತ್ತುಂಡು. ಐಕ್ ಸಿಲ್ವರ್ ಪಾಯಿಲ್ ಉಂಡತೆ, ಐನು ಮಿತ್ತು ಗಟ್ಟಿ ಅದು ಮುಚ್ಚುಂಡು. ಕಟ್ಟೆರ ಬುಡ್ಚಿ, ಕಟ್ಟಂಡ ಅವು ಪೊತ್ತುದು ಪೋಪುಂಡತೆ. ಅಂಚ ಇತ್ತೆ ಒಂದು ಕಣದುಂಡು ಮಜ್ಜಿ. ಮಜ್ಜಿದ ಡೋನರ್ ಮೇರು ಅಲ್ಲನ್ನೆ ಮೇರು ಮೇರು ಮಜ್ಜಿದ ಡೋನರ್. ಅರೆ ಪತ ಬತ್ತೇರು ಪಾಪ ಅಲ್ಪದ ಗಣತಿರು ಗೊತ್ತಿಚ್ಚಿ. ಬೊಕ್ಕ ಸೂ ಪೊತ್ತೈನ್ಲ ಬಂಗ ಬತ್ತೇರು, ಮಸ್ತ್ ಬಂಗ ಬತ್ತೇರು. ಆತು ಸುಲಭ ಪೊತ್ತುಜಿ ತಿನ್ನ ಕನಕ ಪಾರ್ದು ಬಂದು ಪೊತ್ತ. ಇತ್ತ ಎಕಡೆ ಬೆದುರುಗು ಜಿಂಜ ಒಂತೆರತೆ ಐನು ಕನತದ ಮೂಲ ದೀವೊಂದುಲ್ಲೇರು. ಬೆಯ್ಯರೆ ಮಸ್ತ್ ಟೈಮ್ ತಾಗುಂಡು. ಒಂಜಿ ಅರ್ಧ ಗಂಟೆ ಅಂಡಲ ಬೋಡಾಪುಂಡು. ಗೆಂಡಗ್ ಗಾಲಿ ಪಾಡೋಡು ತುಲೆ. ಇತ್ತೆ ಈ ನಮೂನೆ ಇತ್ತನ ಮಾತ್ರ ದೆಪ್ಲೆ ತುಲೆ. ಈ ನಮೂನೆ ಕಪ್ಪಾವಡು. ಇಂಚ ನಾಲ್ ಮೇಟ್ ಕಪ್ಪಾಂಡ ಐನ್ ಕನತ್ತದು ಕನವಲಿ ಇಜ್ಜಿಂದ ಕನೇರ ಬಲ್ಲಿ ತುಲೆ. ಆತ ಇತ್ತೆ ಬೇಯ್ತನು, ಬಾರಿ ಪೊರ್ಲುಡು ಬೇಯ್ತನು ಮಾತ್ರ. ಮಕ್ಕಳು ಮುಚ್ಚಲ ದಿತ್ತೊಂದುಲ್ಲೇರು, ಮುಚ್ಚಲ ದಿತ್ತೊಂದುಲ್ಲೇರು. ಜವನಿಯರು ತಿನಿಯರ್ಲ ತಯಾರಾತೇರು. ಬೆದುರು ಮುಟ್ಟೆ ರಾಪುಜ ಬೆಚ್ಚೊಂಡು ತುಲೆ. ಏತು ಶೋಕುಡು ಬೂರ್ನು ಇರೆತು ನುಪ್ಪು ತುಲೆ ಏತ್ ಪೊರ್ಲಾತಂದು. ಬಿರಿ ಬಿರಿ ಉಂಡು ನುಪ್ಪು ಪೂರ. ಮಾಸಲ ಬೇಯ್ದನ್ ಬಾರ್ಲಾಕ್ ಬೇಯ್ದನ ಬ್ರಾಯ್ಲರ್ ಕೋರಿ ಅತ್ತೆ. ಆಪಡಿ ಐತೆ ಬರೋಡ. ಎಂಚ ಉಂಟು ಟೇಸ್ಟ್? ಬೈದನಾ? ತುಳು ಭಾಷೆ ಒರಿಯರೆ ಬೋಡಾದ್ ಎಂಕ್ಲು ತುಳುಟು ಈ ವಿಡಿಯೋ ಮಲ್ತೊಂದುಲ್ಲ. ತುಳು ಭಾಷೆದ ನನಾತ್ ವಿಡಿಯೋ ಮಲ್ಪೆರೆಗಾದ್ ಎಂಕ್ಲಿಗೆ ಬೆರಿತಾಂಗ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ. ಜೈ ತುಳುನಾಡ್.